ನಮ್ಮ ಮಿಡಿಲ್ ಕ್ಲಾಸ್ದಕ್ಲಿನ ಬೆಸ್ಟ್ ಫ್ರೆಂಡ್ ಏರ್ ಪಂದು ಗೊತ್ತುಂಡ ಅವೇ ಟೆನ್ಷನ್. ನಮ್ಮ ಏತು ಬೊರ್ಚಿ ಪಂಡಾಲ ಅವು ನಮ್ಮೊಟ್ಟಿಗೆ ನಿಪ್ಪುಂಡು. ಕಾಸಿಜ್ಜಿಂದು ಒಂಜಿ ಟೆನ್ಷನ್, ಕಲ್ತದು ಬೇಲೆ ತಿಕ್ಕಿಜಿಂದ ಅವು ಒಂಜಿ ಟೆನ್ಷನ್, ರಿಲೇಟಿವ್ಸ್ನ ಪ್ರಶ್ನೆಗೆ ಉತ್ತರ ಕೊರ್ಪುನ ಅವು ಒಂಜಿ ಮಲ್ಲ ಟೆನ್ಷನ್. ಈ ಟೆನ್ಷನ್ದ ನಡುಟು ಎಂಚವಲ್ಲ ಪನ್ಪಿನ ಒಂಜಿ ಕನ್ಸಂದ ಪಾತೆರ ಏರ್ಲಕೇನು ಜೇರು. ಮಿಡಿಲ್ ಕ್ಲಾಸ್ದು ಪುಟ್ಟುದು ಆಸಿನುಲ ಇದೆಂಗಾದೀದು ಏರೇಗ್ಲ ಬೊಚ್ಚಾದು ಮಾತೆರೆಗಳಿಗೋಸ್ಕರ ನಮ್ಮ ಬದುಕುನೆ. ಈ ಕಿರಿಕಿರಿನು ತೂನಗ ಓಲಾಪೋದು ಸೈಕಂದಾಪುಂಡು. ಈ ಸಾವುಗಳೇ ನಾನು ಬೊಚ್ಚಾಂದು ಏತು ಬೇಜಾರ್ಲ ನಡುಟ್ಟು ಎಲ್ಲೊಂಜಿ ದಿನ ಖುಷಿ ತಿಕ್ಕೊಂಡು ಪಂದು ಬದುಕೊಂದುಲ್ಲ. ಎಂಕ್ಲನೆ ಮಿಡಿಲ್ ಕ್ಲಾಸ್ ಬಾಯ್ಸ್.